ಹಲೋ ಎವ್ರಿವನ್, ನಿವೇದಿತಾ ದಿನೇಶ್ ವ್ಲಾಗ್ಸ್ಗೆ ಮಾತೆರೆಗ್ಲ welcome. Function ಉಂಟು ಮೂಲು ಅಡ್ಯಾರ್ಡ್ ಮುರಾಣಿ ಮದುವೆ ಆಯ್ತಂಡು ಆಯ್ತಾ ಡಿನ್ನರ್ ಫಂಕ್ಷನ್ ಅಂಚೆ ಇತ್ತೆ ಅಪ್ಪಲ ಅಮ್ಮಲ್ನ ಅಲ್ಪ ಅಡ್ಯಾರ್ಡ್ ಬುಡ್ದು ಎಂಕ್ಲೆ ಒಂಚೂರು ಕುಡ್ಲ ಪೋಯರ ಉಂಟು. ಕುಡ್ಲ ಪೋದು ಬತ್ತಿ ಬಕ್ಕ ಮೇ ಬಿ ಮಧ್ಯಾಹ್ನ ಬರಿಯರ್ಲೇ ಯಾರು ಫಂಕ್ಷನ್ಗೆ. ಇಂಕ್ಲಿತ್ತೆ ಪೋಪ್ನಿ ಗಾಯ್ಸ್. ಎಂಕ್ಲಿತ್ತ ಪಿದಾಡ್ಗ. ಯಾಪಲ ಫಸ್ಟಿಗೆ ಸೀಟ್ ಬೆಲ್ಟ್ ಪಾಡೋಡು. ಇತ್ತೆ ಟೈಮ್ 11:40 ಆಂಡ್. ಅಂಚೆ ಇನಿತ ಮಾರ್ನಿಂಗ್ ಪೂರ ಮಸ್ತ್ ಲೇಟ್ ಲೇಟ್ ಆಂಡ್. ದಯಪಂಡ ಇನಿ ಐತಾರತೆ, ಅಂಚ ಮಾರ್ನಿಂಗ್ ಪೂರ ಐತಾರ ಅದು ಲೇಟ್. ಇನಿ ಐತ ಮಾತೆರೆಗ್ಲ ರಜೆ, ಅಂಚ ಎಂಕ್ಲೆಗ್ಲ ರಜೆ. ಎಂಕ್ಲೆಗ್ ಆಲ್ರೆಡಿ ರಜೆ. ಅಂಚ ಐತ ಇಲ್ಲಡುಲ್ಲ ಅಂಚ. ಜಾಲಿ ಜಾಲಿ ಜಾಲಿ. ಜಾಲಿ ಜಾಲಿ ಜಾಲಿ. ಹಾಯ್ ಬಾಮು. ಅಪ್ಪನ್ ಬುಡ್ದು ಬೈ. ಮೆಲ್ಲ ಮೆಲ್ಲ, ಫುಲ್ ಓಪನ್ ಉಂಟು ಡೋರ್. ನಾನು ಅಂಚೆ ಕೊಟ್ಟು. ಆರು ಆರು ಕೋರಿ ಗೋಡಿ ಗುಡುಗು ಇಲಕ ಅತ್ತೆ ಅಮ್ಮ. ಆ ಒಂದು ಪಾಡೋಡಿತ್ತು ಕಾರಕ್ಕೆ ಪಾಡ್ದು ಮುಂಡುನು ಬುಡೋಡು ತೀರ್ತು. ಬಾಗ. ಪಕ್ಕಡೆ ಕುತ್ತುನು ವನ್ನ ಆಪುಂಡ ಓಪುಜಿ ಬೇನೆ. ಬಾಗ ಇರ್ ಪಾಡ್ನೆ ಜರಿತೆ ಆ ಬತ್ತಿನ ಜಾನ್ ತೂತಿನಿ. ಏದಿನ ನಿಂಗೆ ಬಟ್ ಒಂದಿನ ಪಾಡ್ದಿಜೆ ಪಾಡುವೇರು ಮಾಮಿ. ಪಾಡೋಡು ಅವೇರು ಬಗೆ ಪಾಡಂದ ಇತ್ತು ನನ್ನ. ಜಲ್ಜ ಕಡೆ ಉಪ್ಪುಗೆ ನೋಡು. ಅತ್ತ ಉಪ್ಪು ಒಂದು ಉಪ್ಪು ಆಡ್ತೀನಿ. ಇತ್ತ ಪೆತ್ತ ಇಜ್ಜ ಕಡ. ಚಪ್ಪಲ್ ಬಾರ್ದಾರ ಎರಡು ಜನ ಅಲ್ಲ. ನಂದ ಗಾಡಿ ಹಿಡ್ಕೊಲ್ನಾಗ ಚಪ್ಪಲ್ ಬಾಡಲ್ ನೆನಪು. ಬಕ್ಕ ಅಲ್ಪ ಪೋದು ಓಲಾಂಡಲ್ ಮುಟ್ಟುನಾಗ ನೆನಪು. ಇದೇ ದೇವಸ್ಥಾನ ಹೋಗ್ಯಾರ ಕೊಡಲಿಕ್ಕೆ. ಹಾ, ಬೇರೆ ಚಂದ್ರಸಣ್ಣ ಇಜ್ಜಾರ. ರಿಕ್ಷಾಲ ಇಜ್ಜಿ. Petrol last time ನಮ್ಮ ರಜೆಟ್ ಬಂದಾಗ ಪೆಟ್ರೋಲ್ ಗೇತಿದ್ದೀನಿ ಎಲ್ಪ ಜಿಲ್ಲೆ ಅದ ಈ ಸಾರಿ. ಅವು ಇತ್ತ ಒಂದು ಬರ್ತನದ ಕೊರೋನಾ ಬರ್ತನದ. ಈ ಸಾರಿ ಮಾತ್ರ. ಅಂಚ ಜಾಸ್ತಿ ಆಯ್ನಿ ಪೂರ. 100 ರೂಪಾಯಿ ಬರ್ತೀಯ. ಇಂಜಿನ್ ಆಟಲ್ಲ ಮೂಲತೆ ಈ ಸ್ಟ್ರೀಟ್ ಲೈಟ್ ಪೂರ ಉಂಡತೆ ತೂಲೆಗೆ ಮೂಲೊಂಜಿ ಕರೆಕ್ಟ್ ಆದ ಸ್ಟ್ರೀಟ್ ಲೈಟ್ ಪೂರ ಪಾರ್ದೇರ. ಹೌದಾ, ಬ್ಯಾಂಗ್ಳೂರ್ದ ಬಸ್ ಹೋಗುನ. ಇದು ರೋಡ್. ನ್ಯಾಷನಲ್ ಹೈವೇ ಅಲ್ಲ, ಪಕ್ಕ ಒಂಜಿ ಸಿಟಿದ ಕೈತಲ್ ಕರೆಕ್ಟ್ ಒಂಜಿ ಸ್ಟ್ರೀಟ್ ಲೈಟ್ ಇಜ್ಜಿ ಮುಲ್ಪ. ಹ? ಅವು ಬಿಡ್ಲೆ ಐತ ನಡುಟು ಪಂತಿ ಪೂರ ಇತ್ತಿನ ಅವೆಲ್ಲ ಕ್ಲೀನ್ ಮನ್ಪುಜೆರ್. ಐಕ್ ತೂಲೆ ಅವು ಸೂ ಕೊಡ್ತಿನಕ್ಲು ಮೂಲ ಎಂಕ್ ಡೌಟ್ ಇಲ್ಲ, ಲೋಕಲ್ ದಕ್ಲು ಆದಿಪ್ಪೊಡು ಮುಲ್ಪ ಐಕ್ ಸೂ ಕೊಡ್ತೇರ ಅತ್ತೆ. ಆಮೇಲೆ ಬೇಕು. ಹಾ, ನಿಜವಾದ ಪನ್ಪುನಿ ನೇನ್ ಪೂರ ಒಂಜಿ ಕ್ಲೀನ್ ಮನ್ಪುನ ಡಿಪಾರ್ಟ್ಮೆಂಟ್ ಆವಡ್, ಅಕ್ಲೆಗ್ ಐಕ್ ಬರ್ಪುನ ಕಾಸು ಆವಡ್ ಉಪ್ಪಂದ. ಹ? ನಮ್ಮ ಗವರ್ಮೆಂಟ್ ಇಂದು ಪೂರ ವ್ಯವಸ್ಥೆ ಉಂಟು. ಅವು ನಮ್ಮ ಕುಡ್ಲ ಸ್ಮಾರ್ಟ್ ಸಿಟಿ ಇಂದ ಪನ್ಪುನಿ. ಕುಡ್ಲದ ಉಲೈಡ್ ಮಾತ್ರ ಸ್ಮಾರ್ಟ್ ಆಂಡದ ಆತ. ಇನ್ನು ಮೊಕ್ಕಲು ಐತ ಕೈತಲ್ದ ಒಂಜಿ 5, 10, 15, 20 ಕಿಲೋಮೀಟರ್ ಸರಿ ಮಂತಿಜೇರುಂದಾಂಡ ನಾನು ಏನ್ ಸಮ. ಮೀನುಂಡು ಏತುಲ. ಮಾತ್ರ ಮುಲ್ಪದ ಮೀನು ಮಾತ್ರ ಅವೇ ಐತೆ ಒಂಜಿ ಐಸ್ದ. ಅವ್ ನಂಗೆ ಬರೋ ಒಂಚೂರು ಬಂದರ್ ಬರೋ ಒಂಚೂರು ದೂರ, ಕಡಲ ವರಿಲ ದೂರ. ಕಡಲ ವರಿ ಮೀನು ಆದ್ರೆ ಅಪ್ಪ ಒಂದು ಕಾಲ ಆಡ್ತೀರ ಅದೇ ಏನಲ್ಲ ಅಲ್ಪ ನಮ್ಮ ಅಂಡದೆ ಮೂಲು ಕುಡ್ಲಾಡ್ ಮಾತ್ರ ಇಂದು ಈರ್. ಅವ್ ಒಂಜಿ ವಿಡಿಯೋ ತೂಲೆ, ಯಾನೊಂಜಿ ವಿಡಿಯೋ ಪಾಡ್ದೆ. ಮುರಾಣಿ ಮಂಜೇಶ್ವರ ಒಂಜಿ ನೇಕ್ ಪೋತಿನ ಅಲ್ಪನೆ ಒಂಜಿ ಹಾರ್ಬಾರ್ಗ್, ಮಂಜೇಶ್ವರ ಹಾರ್ಬಾರ್ ಪೋತಿನ ಪಾಡ್ದೆ. ಅವೇನು ತೂಲೆ ಅಲ್ಪ ಏತ್ ಶೋಕ ಜಾಗೆ ಬಂದಿರು. ಹೊರಟೆ. ಮೊರಂಟೆ ಬಂಡ ಅವೇಂಜ ಗೊತ್ತುಂಡ? ಅವು ಬಾಯ್ದ ಉಲ ಇಡೊಂಜಿ ಪುನ್ನ ಆತು ಉಂದೆ ತಪ್ಪು ಮೀನ್ದ ಉಲ ಇಡೊಂಜಿ ಪುನ್ನ. ಮೀನ್ದ ಬಾಯ್ದ ಉಲ ಉಲ. ಅದೇ ಮೀನ್ದ ಬಾಯ್ದ ಉಲ ಇಡತ್ತೆ. ಇಂದು ಫ್ರೆಶ್ ಇಲ್ಲ ಬಕ ಇಂದು ಎಂಜ ಗೊತ್ತುಂಡ, ಓಲು ಗುಡ್ಡೆ ಇತ್ತುಂಡಲ್ಲ ಅವೆಕ್ ಪೋಪುಂಡು. ಪಂಡ ಚೂರು ನೀರ್ದ ಬಸ ಇತ್ತುಂಡ ಅವು ಮಿತರ ಮಿತರ ಗುಡ್ಡೆ ಇಡ್ಲ ಗುಡ್ಡೆಗ್ಲ ಗುಡ್ಡೆ ನೀರು ಪೋಂದು ಇತ್ತುಂಡಲ್ಲ ಪೋಪುಂಡು. ಎಣ್ಣೆ ಎಟ್ಟಿಲ್ಲ ಕಣೇನಾ? ಎಟ್ಟಿಲ ಕತ್ತೆ ಮೊರಂಟೆ ಬಂಡ ಅವೇಂಜ ಗೊತ್ತುಂಡ, ಬ್ಲ್ಯಾಕ್ ಆದಿಪ್ಪುಂಡು. ಓಲು ಗುಡ್ಡೆ ಇಲ್ಲ ಒಂಜಿ ಎಂದ ಇತ್ತುಂಡ ಅಂದೆ ಅಂಚೆ. ಅಂದೆ. ಫಸ್ಟ್ ನೀರಾಪಟ್ಟ ಅಪ್ಪಗ ಆಸಿರಾಸಿ. ಐದು ಐತೆ ಕಜಿಪಂತ ಐತೀರಾ? ತುಲೆ ಎಂಕಲೆ ಫಂಕ್ಷನ್ ಅಡ್ಡಿಯಾರಡು ಫಂಕ್ಷನ್ ತಲ್ಪ ರೀಚ್ ಆಯ. ಮಾಮೂಲ ಮಾಮಿಲೆ ಸಮ್ಮಾನಕ್ಕೆ ಪೋವಂದಲ್ಲಿ ಎಂಕಲ್ ಅಲ್ಪ ಮದ್ಮೆಗ್ ಮದ್ಮೆದ ಇಲ್ಲಾಗ ಪೋದು ಬರ್ತೀನಿ. ಅಲ್ಪ ಅರ್ನ ಮದ್ಮಾಲ್ನ ಪೊಪ್ಪ ಐತೆ ಅಂಚಾರಡ ಪಾತೆ ಬರ್ತೀನಿ. ಬೊಕ್ಕ ಇಂಬೇರ್ನ ಅಕ್ಕನ ಮಗಲುಲ ಅಕ್ಕನ ಹಸ್ಬೆಂಡ್ ಐತೇವೆ ಅಂಚ ಅಲ್ನ ಒಂಚೂರು ಫೋಟೋಶೂಟ್ ಮಾಡ್ತೀನಿ. ಫೋಟೋಶೂಟ್ ಪೂರ ಮಾತ್ರ. ಕೈ ತಪ್ಪು ತಪ್ಪು. ನೇರ ಹೊಸ ಮದಿಮೈ. ಮದುವೆ ಏರ್ಲ. ಎಂಕಲ್ ಮಾಮೂನ್ಲ ಮಾಮೀನ್ಲ ಇತ್ತೆ ಬುಡ್ದು ತಮ್ಮಣದ ಇಲ್ಲಾಡು ಎಂಕ್ಲಿತ್ತೆ ಕುಡ್ಲಾಗ ಒಂದುಲ್ಲ. ಎಂಕ್ಲಿತ್ತೆ ಕದ್ರಿ ಪಾರ್ಕ್ ದಲ್ಪ ಬೈದ. ಇದು ಕದ್ರಿ ಪಾರ್ಕ್ the road. Kadri park ದಲ್ಪ ಶೋಕ್ ಮಂತದ ರೋಡ್ ಮತ ಶೋಕ್ ಮಂತ ಒಂದುಲ್ಲೇರು ಮುಲ್ಪ. ಇದು ಎಂಟ್ರೆನ್ಸ್ ಕದ್ರಿ ಪಾರ್ಕ್. ಮತ್ತೆ ಬಿಗ್ ಬಜಾರ್ಗೆ ಬತ್ತ ಮೂಲಂಚ ಒಂಚೂರು ಬಡ ಒಂದು ಇತ್ತೇನ್ರಿ ಇತ್ತೆ ಮಧ್ಯಾಹ್ನದ ಟೈಮ್ ಮಾತ್ರ. ಇಂಚ ಒಂಜಿ ಲೈಟ್ ಇಟ್ಟು ತಿಂದದ್ದು ಬೊಕ್ಕ ಒಂಜಿ ಶಾಪ್ ಪಾಯರುಂಡು ಮೂಲು ಡೆಕತ್ಲಾನ್ ಶಾಪ್ ಉಂಟು. ಏನ್ ಮೂಲು ಡೆಕತ್ಲಾನ್ ಪೋಯ್ದ ಇಂಕೊಂಜಿ ಫಿಶಿಂಗ್ ರಾಡ್ ಬೋರ್ಡ್ ಇತ್ತೇನ್ರಿ. ಮುಲ್ಪ ಪೂರ ಫಿಶಿಂಗ್ ರಾಡ್ ಎಲ್ಲೆಲ್ಲಿ ತೋಜೊಂದು ಉಂಟು. ಎಂಕ್ ಪಂಡ ಒಂಚೂರು ಮಲ್ಲ ಫಿಶಿಂಗ್ ರಾಡ್ ಬೋರ್ಡ್ ಇತ್ತೇನ್ರಿ. ನಿಕ್ಲೆಗ್ ಪೊಲ್ಪಾಂಡಲ ಫಿಶಿಂಗ್ ರಾಡ್ ತಿಕ್ಕುನ ಗೊತ್ತಿತ್ತು ನಾನು ಎಂಕೊಂಜಿ ಕಮೆಂಟ್ ಮಂತ್ ಪಲ್ನೆ. ಪಂಡ ಎಂಕ್ ಫಿಶಿಂಗ್ ಮನ್ಪುನ ಬಣ್ಣ ಮಸ್ತ್ ಇಷ್ಟ. अभी हम लोग बिग बाज़ार में आए हैं थोड़ा सा शॉपिंग करने. ಎಂಕ್ಲಿತ್ತೆ ಶಾಪಿಂಗ್ ಮಂತೊಂದಿಲ್ಲ ನಿವೇದಿತ ಫುಲ್ಲು ನಾಡೊಂದಿಲ್ಲ ಇತ್ತೆ ತೂಕ ಹೋಗಿ ಇಷ್ಟ ಆಪುಂಡು. ಬಿಗ್ ಬಜಾರ್ ರಿಟರ್ನ್ ಪೋಂದುಲ್ಲ ಅಂಚ ಇತ್ತೆ ಒಂಜಿ ಮಧ್ಯಾಹ್ನ ವನಸಾತಿ ಇತ್ತೆ ವನಸ್ ಮನ್ಪೆರೆ ಒಂಜಿ ಎಲ್ಯ ಗಂಜಿ ಊಟ ಮಿನಿ ಓಲಾಂಡಲ ಉಂಡ ಬಂದು ಇತ್ತೆ ನಾಡೊಂದುಲ್ಲ. ತೂಕ ಮೂಲ ಓಲಾಂಡಲ ಗಂಜಿ ಊಟ ತಿಕ್ಕುಂಡ ಒಂಜಿ ಗಂಜಿ ಊಟ ಮಂತದ ಪಕ್ಕ ಸೀದಾ ಇಲ್ಲ ಪೋಪು. ಬೊಕ ಎಂಕ್ಲೆಗ್ ಅಲ್ಪ ಬಿಗ್ ಬಜಾರ್ಡ್ ಎಂಕ್ಲೆ ಫಿಶಿಂಗ್ ರಾಡ್ ತೂಯರ ಪೋದಿತ್ತ. ಅಲ್ಪ ಅವು ತಿಕ್ಕಿಜ ಎಂಕ್ಲೆಗ್ ಫಿಶಿಂಗ್ ರಾಡ್. ಇತ್ತೆ ಬಡವದ ಮೋನೆ ಗಂಟೆ ನಾಲಾಂಡ್ ಖಾಲಿ ಬಟ್ಟಲ್ ದೀದ್ ವೆಯ್ಟ್ ಮಂತೊಂದುಲ್ಲ. ಕರೆಕ್ಟ್ ಟೈಮ್ ಒಣಸ್ ಮಂತ್ ಜಿಂಡ ತೂಲೆ ಇದು ಹ್ಯಾಪನಿಂಗ್ ಗೈಸ್. ಎಂಕ್ಲೆಗ್ ಮುಲ್ಪ ಸಹ್ಯಾದ್ರಿ ಕಾಲೇಜ್ ಸಹ್ಯಾದ್ರಿ ಕಾಲೇಜ್ ಎದುರು ಒಂಜಿ ಪೆಟ್ರೋಲ್ ಪಂಪ್ ಉಂಡು. ಐತ ಸೈಡ್ ಒಂಜಿ ರೆಸ್ಟೋರೆಂಟ್ ಉಲ್ಲ ಎಂಕ್ಲು ತಂದೂರಿ ಕಿಚನ್. ಎಂಕ್ಲು ಮಟನ್ ಬಿರಿಯಾನಿ ಆರ್ಡರ್ ಮಂತ ಮಟನ್ ಬಿರಿಯಾನಿ ಬರ್ತದೆ. ಮಟನ್ ಬಿರಿಯಾನಿ ಬೊಕ ಐತ ಗ್ರೇವಿ ಬೊಕ್ಕ ಸಲಾಡ್. ಐತೆ ವನಸಾಂಡ್. ಎಂಕಲ್ ಮಟನ್ ಬಿರಿಯಾನಿ ದೆತೊನಿ ಒಂಜಿ ದಾಯೆ ಟೈಮ್ ಆದಿತ್ತನತೆ. ಅಂಚ ಒಂಜನ ದೆತ್ತದು. ಶೇರ್ ಮಾಡ್ತೀನಿ. आज डिनर के लिए चावल और पिकल और स्पिनच सब्जी। अच्छा है सब्जी, अच्छा है। बट पंती इसमें। आपको पसंद है। आज कबाब पीस नहीं चाहिए? चाहिए थोड़ा। लेग लेग पीस चाहिए. ಇರಗೆ ಇಷ್ಟನೇಮ್ಮ ಸೊಪ್ಪು? ಇಷ್ಟ ಸೊಪ್ಪು. ಅಂದೆ ಆಂಡ ಏತ್ ಸತಿ ಮನ್ಪೋರಿ? ಯಾನ ಶುಕ್ರವಾರ ಒಂಜೇ ದಿನ. ಹೌದೇ, ಶುಕ್ರವಾರ ಒಂದೇ ದಿನ ಮನ್ಪಡಿ. ಅವು ರಡ್ಡು ಜನ ಅಂತ ಅಪ್ಪೆಲ್ಲ ಮೇಲೆ ಹೋಗ್ತೀನಿ. ಅವ ಅಪ್ಪಲಮ್ಮಲ ಇತ್ತುಂಡಲ್ಲ, ವನಸ್ ಮನ್ಪುನಾಗ ಮೀನ್ದ ಕಚ್ಪಿದ ಒಟ್ಟಿಗೆ ಉಂಟು, ಒಂಚೂರು ಸೊಪ್ಪುಲ ಮನ್ಪು. ದಯಪಂಡ ಸೊಪ್ಪುಡು ಇರಗ್ IT ಬೋಡೈನ ವಿಟಮಿನ್ಸ್ ಸೊಪ್ಪುಡೆ ಇಪ್ಪುನಿ. ತರಕಾರಿ ಮೀನುಡು ಇಪ್ಪುನ ಸತ್ವ ಪೂರ ಮೀನ್ಡೆ ಇಪ್ಪುನಿ, ಗೊತ್ತಾನೆ? ಮೀನೇ ತಿಂದಂಡಲ ಆಪುಜಿ. ಕೆಲವು ಕೆಲವು ಸತಿ ಗಂಟು ಬೇನೆ, ಅವು ಬೇನೆ, ಒಂದು ಬೇನೆ ಪೂರ ಬರ್ಪುಂಡಾತೆ. ಅವು ಪೂರ ನಮ್ಮ ಸೊಪ್ಪುಲ ನಮ್ಮ ಒಂದು ಮನ್ಪುಜಿ. ನಿಜವಾದ ಸೊಪ್ಪುಲ ತರಕಾರಿ ಇಲ್ಲ ಒಟ್ಟಿಗೆ ಒಟ್ಟಿಗೆ ಮೀನುಲ ತಿನ್ನೋಡು. ಮೀನುಗಳ ಬೋಡೈನ ನಂಗೆ ತಿಕ್ಕೊಂಡು, ತರಕಾರಿ ಬೋಡೈನ ತರಕಾರಿ ಹಿಡಿತಿ. ಅಂಚಾದ ರಡ್ಡೆಲ್ಲ ಒಟ್ಟಿಗೆ ಮಂತದೇ ತಿನ್ನೋಡು ಆಯ್ನ. ಅಂಚೆನೆ ಮನ್ಪುನಿ. ಅವಾಗ ನಂಗೆ ಪೋಪುನ ಇಂಜಿನಿ ನಮ್ಮ ಮರ್ದೆ ತೊಂಡಿಂದ ಆ ಮಾತ್ರೆ ತೊಂಡಿಂದ ಆ ಮಾತ್ರೆ ಪಾಡುನ ಇಂಜಿನಿ ಇನ್ನೇನೇ ಪಾಡುನೆ ನಂಗೆ ಗೊತ್ತುಂಟು. ನಮ್ಮ ಆತ ಪೂರ ಕಲ್ತದ್ದು ಇಪ್ಪುಜ ಮಾತ್ರೆಗೆ ದಾದ ಪಾಡುನೆ ಅಂತ. ಅವು ಡಾಕ್ಟರ್ ಗೊತ್ತಿಪ್ಪುನು ಮಾತ್ರೆ ಇಂಜಿನಿ ಇಪ್ಪುನು ಬಂದು ಅಕ್ಲಕ್ ಪನ್ಪುಜೇರಿ. ನಮ್ಮ ಹಾಸ್ಪಿಟಲ್ ಪೋಣಂದಾಂಡ ಅಕ್ಲು ಕರೆಕ್ಟ್ ಅದು ಪನ್ಪೇರು ನಂಗೆ ಅದೇ. ಒಂದು ಸೊಪ್ಪು ತಿನ್ನೋದು. ಹಾಂ, ಸೊಪ್ಪು ತಿನ್ನೋಡು ಅದೇ. ಪನ್ಪೇರು. ನನ್ನ ಯಾಪಲ್ಲ ಸೊಪ್ಪುಲ ಒಟ್ಟಿಗೆ ಮನ್ಪು.